ವೀರಪ್ಪನ ಬಂದೂಕು ರಿಪೇರಿ ಮಲ್ಪರೆ ಇಡೆ ಬೈದಿತ್ತನ್ಗೆ. ಆ ಯಾನ್ ಬದುಕುದೋರಿ ನಮ್ಮಲ್ಲ ಮರ್ರೆ. ಅವು ಸರಿ ಅಪ್ಪಂಡ. ಕರೆಕ್ಟ್, 100% ಇದು ಪಣ್ಣ ಕರೆಕ್ಟ್. ಆಹಾ. ಎಂಗು ನಿಜ ಸತ್ಯ ಗೊತ್ತುಜಿ ಮರ್ರೆ. ಆ ವೀರಪ್ಪನ ಜನಕ್ಕಲು ಉಂದು ಯಾನ್ ಏರ ತಮಿಳ್ ದಕಲ್ ಬೈದಿನಿ ಪಂಡದು ಮನ್ಪತ ಕುಲ್ದಿನತೆ ತೂನಕ. ಮೀಸೆ ತೂನ ಗೊತ್ತಾಯ್ಯಾ? ಮೀಸೆನ್ ಮತ್ತೆ ಏರ್ ತೂಪೆ ಇಂಚೊತ್ತು ಏರ್ ಅಪ್ಪಣ ಎಂಕುಲು ಬಗ್ಗದತ್ತ ರಿಪೇರಿ ಮಲ್ಪುನು. ಆಯ್ನ ಇಂಚೊತ್ತದ ನಾನು ಕಾರ್ ಎತ್ತೋತೀನಿ ಮಾರ್ದೆ ಬೊಕ್ಕ ಬಂದು ಬೆಡಿ ಕೊರಿ ಬೆಡಿನ ರಿಪೇರಿ ಮಲ್ಪುನಕ ಎಂಕ್ ಅಂದಾಜು ಆಯ್ಚಿ. ಬೊಕ್ಕ ಬೆಡಿತ ಉಲಾಯಿ ಬುಲೆಟ್ ತಿಕ್ಕನತ್ತ ಅಪ್ಪ ಗೊತ್ತಾಯ್ ನಿಂದು ವೀರಪ್ಪನ ಬುಲೆಟ್. ಈರೇಪ ವೀರಪ್ಪನ ಬುಲೆಟ್ ತಿಂತೀನಿ. ಅವೇ ಬಂದಕದ ಉಲಾಯಿ ಇತ್ತು. ಅವು ಇಂಚ ಗೊತ್ತಾಣ ವೀರಪ್ಪನ ಮನದಿರಿ ಬರದಿತ್ತನ. ಚೆಕ್ ಆ ಗನ್ನು ಬುಡ್ಪನಗ ಆಯ್ತು ಉಲಾಯಿ ವೀರಪ್ಪನ ಪನ್ನದು ಬರೀತೀನಿ. ಗನ್ನುಡು ಉಂಡು ಬುದಾರುಂಡು ಅಂದೇ ಬುಲೆಟ್ ತೆಪ್ಪೇರ ಪಡತೆ ಅನ್ನು ಉಂದು ಮಲ್ತೀನಿ ಬುಡ್ಪಾಯಿ. ಆಯ್ ವೀರಪ್ಪಣ್ಣ ಯಾನ್ ಇಂಚ ತೂಪೆ ಮಾರೆ ಮೀಸೆ ಹೆಂಗೆ ಪೋರ್ತು ಲೋಕಜ್ಜಿ ಮಾರೆ. ಆಯ್ ಬಂಡೆ ರಿಪೇರಿ ಮುಡಿಂಜಿರ್ಚಾ ಮೊಡೊಂಜಿ ಎಪ್ಪ ಕೆಡಕ್ಕು ಅಣ್ಣಿಂದ ಆಯಕ್ಕು ನಿಂದು ಕೆಡಕ್ಕು ಕೆಡಕ್ಕೊಂದು ಅಂಡ ಅಡಿಕ್ಕುಂದತೆ ಮಲಯಾಳ ಅಡಿಕೋಲ್ ಅಡಿಕೋಲ್ ಅತ್ತೆ ಸಾವು ಅತ್ತ. ಈತ್ ವರ್ತಾನ್ ಮರೆ ಒಂಜಿ ಚಾನಲ್. ಎಂಕ್ ತಮಿಳ್ ಬರ್ಪುಜಿ ಅನ್ನರೆ ಎಂಕ್ ಬರ್ಪುಜಿ. ಕೆಡಕ್ಕು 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 ಬಂಡ ಅಂಚತ್ತು ಕೆಡಕ್ಕು. ಎಪ್ಪ ತಿಕ್ಕು ಉಂದು ಎಪ್ಪ ತಿಕ್ಕು. ನಾನಿಂತಿನ ಅಡಿಕ್ಕುಂದು ಅಕಲ ಕೆಡಕ್ಕು ಅಡಿಕ್ಕು ಏತ್ ಯಾನ್ ಕೊಟ್ರ ಮಾರ್ದೆ ಮುಂದೆ ಪೋನೇಟ ಹೆಣ್ಣ ಗರ್ಬೋಡು ಕುಲ್ದು ಮಾರ್ರೆ ಪೋಡಿಗೆ. ಆ ನಮ್ಮನೆ ಆತನು ಬೊಕ್ಕ ಇನ್ನು ರಿಪೇರಿ ಮಲ್ತು ರಪ್ಪ ಕೊರ್ನಿ ಚಿಂದನ ಏನ ನಾನು ಕೆರ್ತುವೆ ಮರ್ರೆ. ఆయన ಕಾರು ఉండేತಿ ಈತುದ್ದೆ ಎನ್ನ ಎನ್ಮೆಂಚು ಕಾರತೆ ಅದೇ ಉದ್ದಾನ ಹತ್ತಪ್ಪ ಎನ್ನ ಎನ್ಮೆಂಚು ಕಾರತೆ ఆయన ಕಾರ್ದಲ ಪದ ಪತ್ತೊಂಜಿ ಇಂಚಿ ಉಂಡು ఆయన ಕಾರೇ ಮಾರ್ರೆ ಉದ್ದ. ನಾನು ಪಿಸ್ತೂಲ್ ಎತ್ತುದಪ್ಪು ಬಂದು ನಾನು ಎಂಚಾನ ಮಲ್ತಿತ್ತು ಮಾರ್ರೆ ಬಂದುಕೊಂಡು ರಿಪೇರಿ ಮಲ್ತು ಕೊರಿಯ ಕೊರಿತ 500 ರೂಪಾಯಿದ ನೋಟು ಕೊರಿ ನಿಜವಾದ 100 ರೂಪಾಯಿ ಬುಡ್ಚಿತ್ತು ಅವು ತಿರ್ಗಾದು ಮಾಡ್ರಿ ಆತೆ ಅವು ಅಕಲ್ ಬುಲೆಟ್ ಮಾಡ್ತೀನಿ ಮಿಸ್ಟೇಕ್ ಆತು ಅಂಚಿ ಇಂಚಿ ಏನಾಯ್ತು ಕೊರಿ ಹೊರ ಮಾರ್ಲು ಪೋಡು they ಮನತಾನೆ ಪೊಲೀಸ್ ತಗೊಳ್ ಬೈದಿನತ್ತ ಮೈಸೂರು ಹುಡ್ದು. ಅವೇ ಮೈಸೂರು ಪೊಲೀಸ್ ತಗೊಳ್ ಬರ್ತದೆ ಏನೋ ಮಿತ್ತು ತಿರ್ತು ಮಲ್ತೀರಿ ರೋಡ್ ಸೈಡ್ ಅಂಗಡತ್ತೆ ಮಾತ ಯಾನ್ ಲಕ್ಕಾತೆ ಅಂಚ ಪೊಲೀಸ್ ತಗೊಳ್ ಏನೋ ಸೇರಿದೆ. ನಾನು ಪಂಡೆ ನನಗೆ ಏನು ಗೊತ್ತಿಲ್ಲ ಸರ್. ಆ ಪಂಡೆ ಹೇ ಪೊಗಳ ಎಲ್ಲಿ ವೀರಪ್ಪಣ್ಣು ಎಲ್ಲೇ ಇಲ್ಲಿ ಬಂದಿದ್ದಲ್ವಾ ಎಲ್ಲೇ ನೋಡಿದ್ಯಾ ಇಲ್ಲ ಅವನು ಹೆಂಗಿದ್ದ? ಆ ಪಂಡೆ ಬಡ ಮೂಚಿ ಬಂಡೆ ಹಿಂದಿ ರಪ್ಪ ಪಂಡದು ಬಡ ಮೂಚಿ ಬಂಡದು ಬಡ ಮೂಚಿ ಬಂಡ ಇರಾಗ ಹಿಂದಿ ಬರ್ಬೇಕು ಪುಚ್ಚತ್ತಿ ಮಲ್ಲ ಮೀಸೆ ಮೀಸೆ ಅಂತ ತುಯ್ಯೆ ಪಂಡೆ ಒಯ್ಟೆ ಪೋಯೆ ಬಂಡೆ ಆ ಬಂಡೆ ತಿರ್ತು ಪೋತಿ ಬಂಡೆ ಕಡಪಾಕಿಲ್ ಪೋತಿ ಇಂಚೆ ತಿರ್ತು ಸಾಧ್ಯ ತೋಚ್ಪೆ ಒಕ್ಕ ತಿರ್ತು ಪೋಯಿ ಊಡ್ಸುರು ತಟಪಟ ಹೆಂಗು ತೋರ್ತದ್ದು ಸೈತೆ ಒತ್ತುವೆ ಇದು ಬೊಕ್ಕೊಂಜಿ ರಡ್ಡು ತಿಂಗಳದ್ದು ಬೊಕ್ಕ ಪೇಪರ್ ಬತ್ತನತ ಆಯ್ ಓಲ ಸೈತಿ ನಿಂದು ಕೆರ್ನಿ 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 ಅವೆ ಕೆರ್ನಿಗೆ ಮಾರ್ರೆ ಎಡ್ಡಾಂಡಿ ಕೆರ್ನ ಇಜಿನ ಆಯ್ ಬತ್ತ ಏನನ್ನು ಕೆರ್ತುವೆ ಮಾರ್ರೆ. ಓ ಬಾರಿ ಎಡ್ಡಾಂಡ್ ಅವು ಜನಕ್ಕಳಿಗೆ ಯಾನ್ ಪನ್ಪುನಾತ್ ಮಲ್ಲ ಜನ ನಮ್ಮೊಂಜಿ ಗುಜಿರಿದ ಬೇಲ ಪನ್ಪುನಾಕ್ಲು ಒಂಜಿ ರಿಪೇರಿ ದಾಕಲು. ಗುಜಿರಿ repair means no ಸಸಾರ. Wow ಇಂದುವೇ ಎನ್ನ ಜೀವನದ ಸಾರ. ಎಡ್ಡ ಪದ್ಯಲ ಪನ್ಪರೀರು. ನಿನ್ನೆ ನಿನ್ನೆಗೆ ನಾಳೆ ನಾಳೆಗೆ ಇಂದು ನಮ್ಮದೇ ಚಿಂತೆ ಏತಕ್ಕೆ ಸೇರಿ ಒಂದಾಗಿ ಆಡಿ ಹಾಯಾಗಿ. ಜೀವನೋಡು ಒಂಜಿ ನೆನಪುದಿಲ್ಲ ನಮ್ಮೊಂಜಿ ವಸ್ತುಂದೆ ತೊನ್ವ ಅವು ಮನದಾನೆ ಅವು ಪರತ್ತೆ. Correct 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 correct. ಐನು ಗುಜಿರಿ ಸೆಕೆಂಡ್ ಹ್ಯಾಂಡ್ ಸಸಾರ ಮಲ್ಪೊಚ್ಚಿ ಇಲಿತ ದಿನ ದೇವರು ಕೊಡ್ತೀರಿ ಖುಷಿಟ್ ಬದುಕಗ ಎಲ್ಲದ ದಿನ ಏರ್ ತೂತೀರಿ ನಾನು ಪರ್ ಕರೆಕ್ಟ್. ಮಕ ಪ್ರತಿ ಒಂಜಿ ವಸ್ತುಲ್ಲ ಪರತ್ತಾಪಿನೀರು ತುಂಬೆ ಎಡ್ಡೆಗೆ ಉಪಯೋಗ ಮಲ್ಪಲೆ ಅವು ಪರತ್ತಾಂಡು ಪಡೆದು ದಕ್ಕೊಚ್ಚಿ ಐನು ಎನ್ನಡೆಕಂತ ರಿಪೇರಿ ಮಲ್ಪಾಲೆ ಬೊಕ್ಕಲೆ ಯೂಸ್ ಮಲ್ಪಲೆ ನೂದು ಸರ್ತಿ ಅರ್ಥ ದಕ್ಕದಿನ ಮೈಪು ಸೂಡಿಲ ಹೊರವರ ನಂಗೆ ಬೋರ್ಡ್ ಆಪು ಐನ್ ನೆನಪುದಿಲ್ಲ. ಈರ್ನ ಮೆಸೇಜ್ ಉಂಡತೆ ನಂಬರ್ 1.